ಕೇಂದ್ರ ಮಾರ್ಕೆಟ್ ಕೈತಲ್ಲ ಕರೆಂಟ್ ಕಂಬಲು ಅಪಾಯದ ಸ್ಥಿತಿ ಉಂಡು. ಭಾರಿ ಜನ ಸೇರುನ ಜಾಗೆ ಕರೆಂಟ್ ಪೆಟ್ಟಿಗೆಲು ಬಾಯದಿರ್ತದಿಲ್ಲ. ಸಂಬಂಧಪಟ್ಟನ ಮೆಸ್ಕಾಂ ಇಲಾಖೆ ಮಣಿಪಂದೆ ಕುಲ್ಲು ನಾವು ಆಚಿರ ಉಂಡು ಮಲ್ತದೆಂದು ಸಾರ್ವಜನಿಕರು ಏವರತೋ ಜಾದೇರು. ಕುಡದ ಕೇಂದ್ರ ಮಾರ್ಕೆಟ್ ಕೈತಲು ಕರೆಂಟ್ ಕಂಬಲು ಅಪಾಯ ಉಂಡು ಮಲ್ಪನ ಚೌಪುನೆಂತು ಓಲಿ ಮಾರ್ಕೆಟ್ ಪಂಡ ಅವಳು ಏತು ಜನ ಸೇರ್ವೀರು. ಅವೇತು ಜನ ಬೇರೆ ದಕ್ಲು ಉಳ್ಳೀರು. ಅಂಚಿನವಳು ಸೆಂಟ್ರಲ್ ಮಾರ್ಕೆಟ್ ಮಾರ್ಗ ಉದ್ದಗಲ ಕರೆಂಟ್ ಪೆಟ್ಟಿಗೆಲು ಬಾಯಿ ಬುಡ್ದುಲ್ಲ. ಮೆಸ್ಕಾಂ ಇಲಾಖೆ ಮಣಿಪಂದೆ ಕುಲ್ಲು ನಾವು ಸೋಜಿಗದ ಸಂಗತಿ ಅದುಂಡು. ಕರೆಂಟ್ ಕಂಬಲು ಮಾಲ್ದ ಬೂರ್ನ ಸ್ಥಿತಿ ಉಲ್ಲ. ಮೆಸ್ಕಾಂ ಇಲಾಖೆ ಉಂದಿತ ಜವಾಬ್ದಾರಿ ತೊನಂದ ನಡೆದವರ ಸಾರ್ವಜನಿಕರು ಎವರತೋ ಜಾದೇರು. ಸಂಬಂಧಪಟ್ಟನ ಇಲಾಖೆ ತುರ್ತು ಗುಮನ ಕೊರಡ ಆತಂಡು.